ಅಡಿಗೆದ ಮೇಡಮ್ ಚಿಲ್ಬುಲ್. ಅಡಿಗೆದಾರಿನ ಪಂಡ್ರೆ ಬಲ್ಲಿ ಇಂಕವು ಬಾರಿ ಮೈಂಡ್ಗೆ ಅಟ್ಯಾಕ್ ಆಯ್ಲೆಕ್ಕ ಆಪುಂಡು. ದೇಕಿ? ಅಂಚೆತ್ ಯಾನು ಇಡೀ ವರ್ಲ್ಡ್ ಯಾನು ಅವಾರ್ಡ್ ದೆತೊನ್ ನಾನು ಗೊತ್ತಾಣತೆ ಏನನ್ನು ಮಾಸ್ಟರ್ ಚೆಫ್ ಪನ್ಪೇರು. ಓ, ಮಾಸ್ಟರ್ ಶೆಫ್, ಕರೆಕ್ಟ್. ಯಾನ್ ಮಾಸ್ಟರ್ ಶೆಫ್ ಪಂಡ ಅವು ಪಂಡ ಕೆಲವೇ ಅಡಿಗೆದಾಲನ್ ಪಂಡ ಎಂಚಿನ ಗೊತ್ತುಂಡು? ಅಂಚೆತ್. ಮದ್ರಾಸ್ ಪಾತೆರ ಬಲ್ಲಿ ಅಪಗ. ಅಂಚತ್ ಎಂಕಲ್ನ ಕೆಲವರಿಗೆ ಇಂಗ್ಲಿಷ್ ಬರ್ಪುಜಿ, ಅಂಚಾದ್ ಯಾನ್ ಅಡಿಗೆದಾರ ಪನ್ಪಿನಿ. ಹಾ, ಅಡಿಗೆ ದಾಲ್ ಪನುಚಿ, ಅಡಿಗೆ ದಾಲ್ ಪಂಡ ಅಂತ ಎಲ್ಲಿ ಮಲ್ತಿಲೆಕ್ಕ ಅಡಿಗೆ. Okay, master chef, master chef. ಹಾ, okay, thank you. International master thank you. Chef. Thank you. Bull bull ಬಂಡ ಬೂ ಬೋರಿ ಬಂಡ ಇಂಚಿನ ಮನ್ಪೇರ ಐಕ್ ಗೂಳಿ ಗೂಳಿ ಗೂಳಿ. ಆ ಗೂಳಿ ಇನ್ ಪನ್ಪೇರು, ಗೂಳಿ ಕನ್ನಡ ಈ ಆ ಗೂಳಿ ಕನ್ನಡ ನಿಜವಾದ ಆಯ್ಕೆ ಬೋರಿನ್ ಪನ್ಪೇರು. ಬೋರಿನ್ ಪಂಡ ಆನ್ಲಿ ಕೆಲವರಿಗೆ ಬಿರಿತಾಗುನಕ್ಲಿ ಬೋರಿನ್ ಪನ್ಪೇರು. ಅಂಚಾದ್ ಮಾತ್ರ ಅಂಚಾದ್ ಇತ್ತೆ ಅನಂತ ಸ್ಟ್ರಾಂಗ್ ಆತೆ. ಅಂಚ ಚಿಲ್ಲು ಬುಲ್ಲು. ಬುಲ್ ಸತ್ಯ ಪನ್ಪುಂಡ ಈ ರೆಡ್ ಬುಲ್ ಬತ್ತಲತೆ ಅವು ಎನ್ನ ಪುದರ್ ಆ ಬತ್ತಿ ಬಕ್ಕ ರೆಡ್ ಬುಲ್ ಬತ್ತಿ. ಚಿಕನ್ ಉಂಡತೆ, ಚಿಕನ್ ಸತ್ಯ ಪನ್ಬಿಟ್ಟು ಬೇತೆ ಬೇತೆ ಐಟಮ್ ಉಂಡೆ. ಚಿಕನ್ ಐಟಮ್ ಮಲ್ಪುನಿ ನಂಡ ಚಿಕನ್ ಸುಕ್ಕ, ಚಿಕನ್ ಮಸಾಲ, ಚಿಕನ್ ಅವು ಚಿಕನ್ ಒಂದೊಂದು ಮಾತ ಉಂಡತೆ. ಅವು ಮಾತ ನಾರ್ಮಲ್ ಅವು ಇತ್ತಿನನೆ. ಅಂಡ ಯಾನ್ ಮಲ್ಪುನ ಐಟಮ್ ಚಿಕನ್ ಬೇಳ. ಹಾ? ಚಿಕನ್ ಬೇಳ ಫಸ್ಟ್ ಅನ್ಪಂಡ. ಟೈಮ್ ಗೇನ್ ಯಾನ್. ಚಿಕನ್ ಬೇಳ ಕೇಂದಿದ್ದೀರಿ? First time, first ಛೀ, ಅವು ಯಾನ್ ಐಟಮ್ ಸ್ಟಾರ್ಟ್ ಮಾಡ್ತೀನಿ. ಚಿಕನ್ ಬೇಳ ಅನ್ಪಂಡ ಫಂಕ್ಷನ್ ಸ್ಟಾರ್ಟ್ ಮಲ್ಪುನಿ ದುಂಬಿ ಚಿಕನ್ ಕೈ ಪಾಡ್ಬೇರಿ ಏ ಪಂಡ ಅಲ್ಪ ನಿಂಗದ ಬರ್ಪುನಿ ರಪ್ಪ ಚಿಕನ್ ಕೈ ಪಾಡು. ಲೇಟ್ ಚಿಕನ್ ಬೇಳ ಅನ್ಪಂಡ ಚಿಕನ್ ಸುತ್ತ ಬೇಲಿ ಪಾಡ್ದು ಏರ್ಲ ಮುಟ್ಟೆರೆಜಿ. ಚಿಕನ್ ಪುಷ್ಪ ಉಂಡು. ಪುಷ್ಪ? ಹಾ, ಚಿಕನ್ the ಮಿತ್ రెండు ಪೂ ದೀದು ಬಿಡ್ಪುನಿ ಅವು ಚಿಕನ್ ಪುಷ್ಪ. ಈ ರೆಡ್ ಕಾಮಿಡಿ ಅಲ್ಲ ರೀ. ಬೊಕ್ಕ ಚಿಕನ್ ಕಾಸರಗೋಡು ಉಂಡು, ಚಿಕನ್ ಬೋಳಾರ. ಬೋಳಾರ್ಲ ಉಂಡಾ? ಬೋಳಾರ ಉಂಡು. ದಾಯ ಪಂಡ ಬೋಳ ಪಂಡ ಈ ಬೋಳದ ಲೆಕ್ಕ ಚಿಕನ್ the ಸುತ್ತ ದೀಪುನ. ಬೋಳಾರ್ದ ಚಿಕನ್ ಇಂಚ ಉಪ್ಪು ಅದೇ. ಅಂಚತ್ತೆ ಅವು ಟೆಲಿಟನ್ the ಮಂಡೆ ಉಂಡತಿ. ಟೆಲಿಟನ್ the ಮಂಡೆ ಬೋಳ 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 ಅವು ಸುತ್ತ ದೀಪುನಿ ಅವು ಚಿಕನ್ ಬೋಳ. ಬೋಳ. ಬೊಕ್ಕ ಚಿಕನ್ ಕಾಸರಗೋಡ್. ಕಾಸರಗೋಡ್ ಚಿಕನ್ ಬೇತಿನಿ ಅವು. ಓಹೋ, ಅವು ಮಲಯಾಳಂ ಪಾತಿರ್ನತೆ. ಮಲಯಾಳಂ ಐಟ್ ಚಿಕನ್ the ಖಾಲಿ ಚೋಲಿಡೆ ಕಜಿಪು. ಚೋಲಿಡೆ? ಖಾಲಿ ಚೋಲಿ ಚಿಕನ್ ಮಾಡ್ರೆಜ್ಜಿ. ಒರಿಜಿನ ಪುರ ವೇಸ್ಟ್ ಅದಕ್ಕುನಾ. ದಕ್ಕರೆಜ್ಜಿ ಐನು ಪಿರ ಕೊರ್ಪುನಿ ಎಂಕಲ್ ಚೋಲಿ ದೇತೋನಿ. ಅಡಿಗೆದ ಐಟಮ್ ಈರ್ ಕಸರತ್ತು ಮಲ್ಪುವರೆಗೆ? ಕಸರತ್ ಯಾನ್ ಹಿತ್ತೆಂದತ್ತೆ ಯಾನ್ ಕಲ್ತದೆ ಸುಮಾರು ಟೈಮ್ ಮಾಡತೆ. ಬೀಸತ್ತಿಡೆ ಕಟ್ಟಿಂಗ್ ಹಿಂದೂ ಫ್ರೂಟ್ಸ್ ಮಾತ ಇಂಚ ಕಟ್ ಮಾಡ್ತಿರ್ತದೆ. ಅಂಚನೆ ಯಾನ್ ನೆಟ್ ಎಂಚಿನ ತಿಕ್ಕನೆಲ್ಲ ಕಟ್ ಮಾಡ್ಪೋಯನ್. ಚೂರು ದೂರ ಉಂತುಲೆ. ಅಂಚತ್ತೆ ಯಾನು ಯಾನ್ ಇರಕ್ಕೆ ಹಿಂದೂ ಪಣ್ಣಿ ಇದೆ ಬೊಂಡ ಸತ್ಯ ಒಂದು ವಿಷಯ. ಹಾ, ಹಾ. ಕಾಮಿಡಿ ಎತ್ತು. ನಿಜವಾದ ಕಟ್ಟಿಂಗ್ಸ್ ನಮ್ಮ ಎನ್ನ ಕೈಕ್ ಬೀಸತ್ತಿ ಬತ್ತನೆ ಅವು ಓ ಕಟ್ ಆಪುಣಂದು ಪನೀರ್ ಆಪುಜಿ ಇಂಚ ಮಲ್ತನೆ ಅವು ಬೊಕರೆ ಗೊತ್ತಾಪುಣತೆ. ಅಂದ ಅಂದ ಅಂದ. ಕಟ್ ಆಪುನ. ಲೈಕ್ ಚೂರು ಗ್ಯಾಪ್ ಉಪ್ಪ ಡಿಸ್ಟೆನ್ಸ್. ಅವು ಮಾತ್ರ ಅತ್ತೆ ನೆಟ್ ನಮ್ಮ ಇಂದು ಮಲ್ಪತೆ ಇಂಚಿನ ಕೊಚಪ್ ಕೊಚಪ್. ಅಂದ ಅತ್ತ ಅತ್ತ ನೆಟ್ ಉಂದ. ಏಯ್ ಛೀ. ಅವು ಬೆರಿ ಪುರ ಕಿರ್ಮ. ಬೆರಿ ಕಿರ್ಮೇರೆ ಅತ್ತೆ ಅವು ಮಸಾಜ್ ಮಲ್ಪೆರ್ ಇಂಚ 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 ಮಸಾಜ್ ಮಲ್ಪೆರ್ ಅವು. ಓಕೆ. ಇಂಚ ಮಸಾಜ್. ಕುಜ ಕುಜಲ್ಗ್. ಹಾ. ಕುಜಲ್ಗ್. ಮಸಾಜ್ ಮಾಡ್ತಾರ ಅಂಚನೆ ಇಂದೆ ಇತ್ತೆ ಇಂದು ಟೊಮೆಟೊ ಅತೆ. ತುಲೆ. ವಾವ್, ಬ್ಯೂಟಿಫುಲ್. ಹಾ. ಇರಿಗೆ ಆತ್ ಬ್ಯಾಲೆನ್ಸ್ ಉಂಡತಿ. ಬ್ಯಾಲೆನ್ಸ್ ಮಾತ್ರ ಉಂಡು.